ಕುಡ್ಲದ ಉರ್ವಾ ಹೊಯ್ಗೆ ಬಯಲುಡು ಮಹಾನಗರ ಪಾಲಿಕೆ ಉಳಚರಂಡಿ ಕೆಲಸ ನಡಪೊಂದಿತ್ತದು. ಬುಧವಾರ ಶಾಸಕರು ವೇದವ್ಯಾಸ್ ಕಾಮತ್ ಜಾಗೆಗೆ ಪೋದು ಅಧಿಕಾರಿಲಿನ ಒಟ್ಟುಗು ಪಾತ್ರಕತೆ ನಡಪಾಯರು. ಈ ಪೊರ್ತುಡು ಸಮಸ್ಯೆಲಿನ ಬಗೆಟು ಊರ್ದಕ್ಲು ಶಾಸಕರಡ ಪಂಡೊಂಡೆರ. ಕುಡ್ಲದ ಶಾಸಕರು ವೇದವ್ಯಾಸ್ ಕಾಮತ್ ಬುಧವಾರ ಉರ್ವಾ ಹೊಯ್ಗೆ ಬಯಲು ನಡೆತಂದು ಪುನಃ ಉಳಚರಂಡಿ ಬುಳಿಚಲ ಕೆಲಸ ತುಯರೆ ಪೋದಿತ್ತೆರ. ಅವಳು ಮಹಾನಗರ ಪಾಲಿಕೆ ಉಳಚರಂಡಿ ಬೇಲೆ ಮಲ್ಪೊಂದಿತ್ತದು. ಶಾಸಕರು ಅಧಿಕಾರಿಗಳ ಪಾತ್ರಕತೆ ನಡಪಾಯರ. ಉಳಚರಂಡಿ ಬೇಲಿಡ್ದ ಒಂದು ಪುನಃ ಸಮಸ್ಯೆಲೇನು ಊರ್ದಕ್ಲು ಶಾಸಕರನ್ನ ದುಂಬುದಿಗೇರ. ಅಧಿಕಾರಿಗಳ ಈ ಬಗೆಟ ಶಾಸಕರು ಪಾತಿರ್ದು ಚರಂಡಿಡು ಪುನಃ ಗಳಸಂದಿನಂಚಿನ ಪೈಪನ್ನು ದೆಪ್ಪೊಡುಂದು ಜನಕಲು ಒತ್ತಾಯ ಮಲ್ತೊಂದುಲ್ಲೇರ. ಅಧಿಕಾರಿಗಳು ಅವಿನ ಕೂಡ್ಲೆ ದೆಪ್ಪಾವಡು. ರಾಜ್ಯ ಕಾಲುವೆಡು ಅಗತ್ಯದ ಅಂತಿನ ಪೈಪು ಹಿಡಿದವರ ಡ್ರೈನೇಜ್ ಬ್ಲಾಕ್ ಆವುದುಂಡು. ಕೆಲವೇ ದಿನಟು ಮರಿಯಲ ಸುರುವಾಂಡ ಸಮಸ್ಯೆ ಹೆಚ್ಚಾವು. ಕೂಡಲೇ ಕ್ರಮದ ತೊಂದೆಂದು ವೇದವ್ಯಾಸ್ ಕಾಮತ್ ಅಧಿಕಾರಿಗಳಿಗೆ ಸೂಚನೆ ಕೊರಿಯರ. ಇದನ್ನ ಈಗ ಇಲ್ಲಿ ಕೇಳಿ, ಈ ಕೆಂಪು ಪೈಪ್ ಅನ್ನ ಈಚೆಗೆ ಹಾಕಿ ಕೊಟ್ಟು ವಾಪಸ್ ಅಲ್ಲಿಗೆ ಕೊಡಿ, ಆಯ್ತಾ? ಅಲ್ಲಿಗೆ ಅದನ್ನು ತೆಗೀರಿ, ಅಲ್ಲಿಂದ ಕೂಡ ಅದೇ ರೀತಿ ಒಂದು ಪೈಪ್ ಹಾಕಿ ಕೊಟ್ಟು ಕೊಡಿ. ಅದಕ್ಕೆ ಮುಗಿತಲ್ಲ. ನಿಮಗೆ ಕೆಲಸ ಮಾಡ್ಲಿಕ್ಕೆ ಏನುಂಟು? ಒಂದು ಪೈಪ್ ಜೋಡಣೆ ಮಾಡ್ಲಿಕ್ಕೆ ಏನುಂಟು ನಿಮಗೆ? ಅಲ್ಲಲ್ಲ, ಏನು ಅದು? ಈಗ ಈ ಪೈಪನ್ನು ನೀವು ಇಲ್ಲಿ ಹಾಕಿ ಕೊಡ್ತೀರಿ. ಈ ಮ್ಯಾನುವಲ್ ಇಂದ ಇಲ್ಲಿಗೆ ಹೋಯ್ತು, ಆ ಮ್ಯಾನುವಲ್ ನಿಂದ ಬರುವಂತದ್ದು ಹೋಗ್ಲಿಲ್ಲ ಅಲ್ಲಿಗೆ. ಒಂದು ಪೈಪ್ ಅದಕ್ಕೆ ಕೊಟ್ಟರಾಯ್ತಲ್ಲ, ಆ ಎಲ್ಲಿ ಬಂತರ್ತಾ ಉಂಟು ಜಾಯಿಂಟಿಗೆ, ಅದರಿಂದ ಕೊಡಿ ಒಂದು ಪೈಪ್ ಅಲ್ಲಿಗೆ. ಏನುಂಟು ಅದಕ್ಕೆ? ಆನೆ ಆನೆ ಕುದುರೆ ನಿಮ್ಗೆ ಏನು ಪ್ರಾಬ್ಲಮ್? What is the problem ನಿಮಗೆ? ಒಂದು ಪೈಪ್ ಆ್ಯಡ್ ಮಾಡಿ ಅಲ್ಲಿ ಕೊಡ್ಲಿಕ್ಕೆ ಏನುಂಟು? ನಿಮ್ಗೆ ಆಗೋದಿಲ್ವಾ? ನಾನು ಲೋಕಲ್ ಕಾಂಟ್ರಾಕ್ಟ್ ಹತ್ರ ಕೊಡ್ತೀನಿ. ಮತ್ತೆ ಮತ್ತೆ